ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 22/3/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 7/4/2009 ಮಧುವನ. ಕಾರಣ ಶಬ್ದದ್ದು ಮುಕ್ತಾದ ಚಲನೆ ಅಂಚನೆ ಚಾರಿರ್ದು ಪಂಡ ಮೋನೆರ್ದು ಮುಕ್ತಿನ ಕೊರಪುಣಂಚಿನ ಮುಕ್ತಿದಾತಾಲೆ ಸೇವೆದ ಒಳವು ಉತ್ಸಾಹದ ಜೊತೆ ಸದಾ ಬೇಹದ ವೈರಾಗ್ಯದ ವೃತ್ತಿ ಇಡುಪ್ಪಲೆ. ಇನಿ ಬಾಪ್ತಾದ ನಾಲ್ಕು ಕಡೆತ ಜೋಕುಲು ಏರು ಡಬಲ್ ಮಾಲಿಕಾದುಲ್ಲೇರು. ಆ ಪ್ರತಿಯೊಂಜಿ ಜೋಕುಲಿಂದ ಒಂದುಲ್ಲೇರು. ಒಂಜಿ ಬಾಬನ ಸರ್ವ ಖಜಾನೆಲಿಗೆ ಮಾಲಿಕ ಬೊಕ್ಕ ನನೊಂಜಿ ಸ್ವರಾಜ್ಯಗು ಮಾಲಿಕಾದುಲ್ಲೇರು. ರಡ್ಡು ಮಾಲೀಕತನ ಪ್ರತಿಯೊಂಜಿ ಜೋಕ್ಲಿಗ್ ಬಾಬನ ಮೂಲಕ ತೆಗೆದಂದು ಬಾಬನ ಬಾಲಕೆರ್ಲ ಸಹ ಆದುಲ್ಲೇರು, ಅಂಚೆನೆ ಮಾಲಿಕೆರ್ಲ ಸಹ ಆದುಲ್ಲೇರು. ಎನ್ನ ಬಾಬಾ ಪಂದು ಪಂಡೆರಡ ಬೊಕ್ಕ ಬಾಬಲ ಸಹ ಎನ್ನ ಜೋಕುಲು ಬಂದು ಪನ್ಪೇರು. ಐನರ್ದವರ ಬಾಲಕ ಅಂಚೆನೆ ಮಾಲೀಕ ರಡ್ಡೆತ್ತಲ ಅನುಭವ ಉಂಡು. ಇನಿ ಮಸ್ತ್ ಜೋಕುಲು ಬೈದೇರು. ಈ ವರ್ಷದ ಕಡೆಯತ ಸರದಿಯಾದುಂಡು. ಆಯ್ನದವರ ಈ ದಿನ ಬಾಪ್ತಾದ ಪ್ರತಿಯೊರಿಯನ ಪುರುಷಾರ್ಥವನ್ನು ಚೆಕ್ ಮಲ್ತುಲ್ಲೇರು. ಆಯ್ನದವರ ಪನ್ಲೆ ಎಂಚಿನ ತೂದುಪ್ಪು ಪ್ರತಿಯೊರಿ ನಿಕ್ಲೆನು ನಿಕ್ಲು ಕೇನೊಲ್ಲೆ ಎನ್ನ ಪುರುಷಾರ್ಥ ಎಂಚಿನ ಬಾಪ್ತಾದ ಮಾತ ಜೋಕ್ಲಿನ್ ತೂದು ಕುಶಿಲಾದುಲ್ಲೇರು. ಅನ ಬಾಬನ ಒಂಜಿ ಆಶೆ ಉಂಡು ಪನೊಡೆ ಅವದಾದ ಬಂದು ಬಾಬನ ಆಶೆಯನ್ನು ಪೂರ್ಣ ಮಲ್ಪರತ್ತೆ. ಒಂಜಿ ಆಶೆ ಉಂಡು ಪನೊಡೆ ಏರು ಆಶೆ ಪೂರ್ಣ ಮಲ್ಪರು ಅಕಲು ಕೈದಿರುಪಲೆ ಮಸ್ತಿ ಎಡ್ಡೆವು. ಎಲ್ಲಿ ಆಶೆ ಉಂಡು ಈ ದಿನೊಡ್ದು ಒಂಜಿ ಶಬ್ದನು ಬದಲಾವಣೆ ಮಲ್ತೊಲ್ಲೆ ಅವು ಆ ಶಬ್ದ ಅದುಂಡು. ಓ ಗಡಿ ಗಡಿ ತಿರ್ತುಗು ಲೆತೊಂದು ಬರ್ಪುಂಡು ಆ ಶಬ್ದವಾದುಂಡು ಕಾರಣ. ಈ ಕಾರಣ ಶಬ್ದನು ಪರಿವರ್ತನೆ ಮಲ್ತೊಂದು ನಿವಾರಣೆ ಶಬ್ದನು ಸದಾ ಧಾರಣೆ ಮಲ್ತೊಲ್ಲೆ. ದಯಪಂಡ ತಮ್ಮ ಸೇವೆಲ ಸಹ ಇತ್ತೆ ಇಂಚಿನಾದುಂಡು. ವಿಶ್ವದ ಆತ್ಮದ ಮಾತನ ಸಮಸ್ಯೆದ ಕಾರಣವನ್ನು ನಿವಾರಣೆ ಮಲ್ಪಲೆ. ನಿವಾರಣೆ ಮಲ್ತೊಂದೆ ನಿರ್ವಾಣ ಧಾಮವು ಲೆತೊಂದು ಬೋಡು. ದಯಪಂಡ ನಿಕ್ಲು ಮಾತೆರ್ಲ ಮುಕ್ತಿದಾತಾದುಲ್ಲರು. ಬೇತಕ್ಲೆಗ್ಲ ಮುಕ್ತಿ ಕೊರಪುನಂಚಿನಕ್ಲು ಐದವರ ಸ್ವಯಂ ಸಹ ಕಾರಣವನ್ನು ನಿವಾರಣೆ ಮಲ್ತೊಂಡು. ಅಪಗ ಬೇತಕ್ಲೆಗ್ ಮುಕ್ತಿನ ಕೊರ್ರೆ ಸಾಧ್ಯ ಆಪುಂಡು. ನಿರ್ವಾಣ ಧಾಮಕ್ಕೂ ಲೆತೊಂದು ಪೋಪರು. ಈ ಒಂಜಿ ಶಬ್ದದ ಸಮಾಪ್ತಿ ಮಲ್ಪುನವು ಕಷ್ಟನೋ ಅದು ಸಹಜನೋ ಯೋಚನೆ ಮಲ್ಪಲೆ. ಈ ದಿನ ಬಾಪ್ತಾದ ಎರ್ಮಾತ ಬೈದೇರು ಅತ್ತಂಡ ತಮ್ಮ ತಮ್ಮ ಸ್ಥಾನಡು ತೂವೊಂದುಲ್ಲರು ಕೇನೊಂದುಲ್ಲರು. ಅಕ್ಲು ಮಾತೆರ್ದಲ ಒಂಜಿ ಶಬ್ದದ ಪರಿವರ್ತನೆ ಇಷ್ಟ ಮಲ್ಪೆ. ದೇಪಂಡ ಕಾರಣ ತಿರ್ತುಗು ಲೆತೊಂದು ಬರ್ಪುಂಡು. ಕಾರಣಡಂತೂ ಅರ್ಧಕಲ್ಪ ಉಳ್ಳಾರು. ಇತ್ತೆ ನಿವಾರಣೆ ಮಲ್ಪುನ ಸಮಯ ಅದುಂಡು. ನಿವಾರಣೆ ಅಂಚನೆ ನಿರ್ವಾಣ ಮುಕ್ತಿ ಐನೆದವರ ಇಂದು ಬಾಬಗು ಕೊರೆ ಸಾಹಸ ಉಂಡೆ. ಕಡೇತ ಸರದಿಯಾದುಂಡು. ಮಾತೆರ್ಲ ಒಲ ಉತ್ಸಾಹದು ಬೈದಿರು. ಕೂಡ ಬಾಪ್ತಾದ ಉರಿಯುರಿಯಾಗ ಸುಭಾಷಣ ಕೊರನುಲ್ಲೇರು. ಸಂಖ್ಯೆದ ಕಾರಣ ನಿದ್ರೆ ಮಲ್ಪುನ ತಿಂಪುನ ಕಷ್ಟ ಇತ್ತುಂಡಲ ಸಹ ಮಾತೆರ್ಲ ಸ್ನೇಹಡು ಬೈದರು. ಸ್ನೇಹದ ವಿಮಾನ ನಿಕಲ ಮಾತೆರ್ಲ ಮಧುವನಗಳು ಮುಟ್ಟಾದುಂಡು. ಬಾಪ್ತಾದ ಪ್ರತಿವರಿಯನ ಸ್ನೇಹನು ತೂದು ಪ್ರತಿವರಿಯಗು ಪದಮಗುಣ ಹೃದಯದ ಸ್ನೇಹನು ಕೊರನುಲ್ಲೇರು. ಅನ ಸ್ನೇಹುಡು ನಿಕಲು ಇಂಚಿನ ಮಲ್ತನುಲ್ಲರು. ಏರ್ನೊಟ್ಟಿಗೆ ಅಣ್ಣಲ ಸ್ನೇಹ ಉಪ್ಪುನತ್ತೆ. ಅಕ್ಲಿಗೆ ಸ್ನೇಹುಡು ಉಡುಗೋರಿನ್ಲ ಸಹ ಕೊರಡಾಪುನು. ಆಯ್ನದವರ ಈ ದಿನ ಬಾಪ್ತಾದ ಈ ಕಾರಣ ಶಬ್ದವನ್ನು ದೆತೊಂಡ ಇಷ್ಟ ಮಲ್ಪೇರು. ಈ ಆಶಯ ಬಾಪ್ತಾದ ನಾವು ಪೂರ್ಣ ಮಲ್ಪೊಡತ್ತೆ. ಕೂಡ ಕೈದೆರ್ಪಲೆ ಮುಲ್ಪನೆ ಬುಡ್ದು ಪೋಡು ಮುಲ್ಪದ ಗೇಟ್ ಪಿದೆಗೆ ಪೋಯಡ ಕಾರಣ ಶಬ್ದ ಸಮಾಪ್ತಿ ಅವಡು. ಒಂಜಿ ವೇಳೆ ಬತ್ತಂಡಲ ಸಹ ಬಾಬಾ ಕೊರ್ದುಪ್ಪುನ ವಸ್ತು ಉಡುಗೊರೆಯಾದುಂಡು. ಐನೆಡ್ದವರ ಉಡುಗೊರೆಯನ್ನು ಎಂಚಿನ ಮಲ್ಪೊಡಾಪು. ವಾಪಸ್ ಪಿರ ದೆತೊರಡಾಪುಂದಾನೆ ಮಾತೆರ್ಲ ದೃಢ ಸಂಕಲ್ಪ ಮಲ್ತದಾರ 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 ಕೂಡ ಕೈತೆರುಪುಲೆ ಕೂಡ ಕೈ ದೆರ್ತಿನಕುಲು ಕೈ ಗದ್ದಾಲೆ. ಎಡ್ಡೆ ವಿಷಯ ಮಸ್ತಿ ಎಡ್ಡೆವು ದೇಪಂಡ ಇತ್ತೆ ಸಮಯದ ಅನುಸಾರ ತಮ್ಮ ಕೈತಲ್ದ ಕ್ಯೂ ಉಪ್ಪುಂಡವು. ಎಂಚ ಮುಕ್ತಿದಾತ ಮುಕ್ತಿನ ಕೊರ್ಲೆ ಪಂದ್ ನಟ್ಟುಯಿರು ಐನೆಡ್ದವರ ಕೊರ್ಪುನಂಚಿನ ಮುಕ್ತಿದಾತ ನಿಕುಲು ಸುರುಕು ಒಂಜಿ ಶಬ್ದದ್ದು ಮುಕ್ತಾನಗ ಮುಕ್ತಿನ ಕೊರ್ರೆ ಸಾಧ್ಯ. ಇತಿ ವರ್ಷದ ಹೋಮ್ವರ್ಕ್ ಇಂದೇ ಉಪ್ಪಾಡು. ಯಾನ್ ಮುಕ್ತಾದ ಮುಕ್ತಿನ ಕೊರೋಡು ಪಂದು ಬಾಪ್ತಾದ ಇಷ್ಟ ಮಲ್ಪೇರು. ದೇಪಂಡ ಸಮಸ್ಯೆಲು ದಿನ ಪ್ರತಿದಿನ ಮಸ್ತ್ ಜಾಸ್ತಿ ಅವನುಂಡು. ಐನೆಡ್ದವರ ಸಮಸ್ಯೆ ಸಮಾಧಾನ ಸ್ವರೂಪಡು ಬದಲಾವಣೆ ಅವಡು ಪರಿಶ್ರಮ ಒಕ್ಕ ಸಮಯದ ಸಮಸ್ಯೆಯನ್ನು ದೆತ್ತನಿಟ್ಟು ಉಪ್ಪರವಲ್ಲಿ ತಮ್ಮ ಭಕ್ತರನ್ನ ಅಂಚನೆ ಸಮಯದ ಆ ಶಬ್ದ ಕೇನುಜಿದ್ದಾನೆ. ಆಯ್ನದವರ ಇತ್ತೆ ಸಮಯದ ಅನುಸಾರ ಇಂಚಿನ ಪರಿವರ್ತನೆ ಮಲ್ತನ್ನು ಅವಶ್ಯಕತೆ ಉಂಟು. ದೇಪಂಡ ಪ್ರತಿಯೊರಿ ಅನುಭವ ಮೂರ್ತಿಯಾದ ಎಂಚಿನಾಂಡಲ ಅನುಭವ ಮಲ್ಪವನ ಅವಶ್ಯಕತೆ ಉಂಟು. ಆಯ್ನದವರ ಬಾಬಾ ಇತ್ತೆ ನಿಗಳ ಮಾತೆನಲ ಚಹರೆ ಚಲನೆ ಮಕ್ಕಳು ಮುಕ್ತಿದಾತನ ಜೋಕುಲು ಮುಕ್ತಿನ ಕೊರ್ಪುನಂಚಿನಕುಲು ಈ ರೀತಿ ಸ್ಪಷ್ಟವಾದ ತೋಚಿದ ಬರಡು. ತಮ್ಮ ಮಸ್ತ ಕೊರ್ದು ಮೆನ್ಕುನ ನಕ್ಷತ್ರದ ಅನುಭವ ಅವಡು ಕೇವಲ ತಿರಿಪೋನೆರ್ದವರ ಅತ್ತು ಆಂಡ ಚಹರೆಡ್ದು ಪಂಡ ಮೋನೆರ್ದು ಅನುಭವ ಅವಡು. ದೇಪಂಡ ಅನುಭವ ಕೈತಲ್ಲೆ ತೊಂದು ಬರ್ಕೊಂಡು ಐನೆರ್ದವರ ಈ ಅನುಭವ ಮೋನೆ ಪೊಕ್ಕ ಚಲನೆರ್ದು ತೋಜ್ಪಾಲೆ. ಎಂಚ ತುಲೆ ವಿಜ್ಞಾನದ ಸಾಧನಗಳು ಅನುಭವ ಉಂಪುನತ್ತೆ. ಈ ಬೆಚ್ಚಗು ದೊಂಬುದ ಕಾಲ ಆದೊಂದು ಐನದವರ ದೊಂಬು ಅಂಚನೆ ಚಲಿತ ಅನುಭವವನ್ನು ಮಲ್ಪುನತ್ತೆ. ವಿಜ್ಞಾನದ ಸಾಧನಗಳು ಅನುಭವಿ ಮಲ್ಪೌಂಡು. ಐನದವರ ನಿಕುಲು ಶಾಂತಿದ ಶಕ್ತಿದ ಅನುಭವ ಮಲ್ಪೆರ ಸಾಧ್ಯ ಇಚ್ಚಿದ್ದಾನೆ. ಐನದವರ ಬಾಪ್ತಾದ ಇತ್ತೆ ಜೋಕ್ಲಿರ್ದು ಅನುಭವ ಸ್ಥಿತಿಟ್ಟು ಸ್ಥಿತಾದ ಕಣ್ಣಿರ್ದು ಮಸ್ತಕೊರ್ದು ವಾಂಡಲ ಶಕ್ತಿದ ಅನುಭವ ಮಲ್ಪವಡು ಪಂದು ಇಷ್ಟ ಮಲ್ಪೇರು. ಕೇನ್ನ ಪಾತೆರ ಕೇನ್ನ ಸಮಯಡು ಎಡ್ಡೆ ಅದು ಪುನಾಂಡ ಕುಡ ವಾಂಡಲ ಸಮಸ್ಯೆ ಬಣ್ಣಗ ಮರತ್ತಲ ಪೋಪುನು. ಅನ್ನ ಅನುಭವ ಜೀವನದ ಕಡೆಮುಟ್ಟಗ್ಲ ಮರಪುಚಿ ಆತಂಡ ಮರೆಯಾಪುಚಿ. ಬಾಪ್ತಾದ ಒಂಜಿ ಕಾರಣ ತೂತೇರು ಫಲಿತಾಂಶಲ ಸಹ ತೂತೇರು. ಒಂಜಿ ಫಲಿತಾಂಶನು ತೂದು ಮಸ್ತ್ ಮಸ್ತ್ ಶುಭಾಶಯನ ಕೊಡ್ತೇರು. ವಾ ಫಲಿತಾಂಶವಾದುಂಡು ಈ ದಿನ ಮುಟ್ಟಗಲ ಸೇವೆದ ಒಲ ಉತ್ಸಾಹ ಎಡ್ಡೆ ಅದುಂಡು. ಐನದವರ ಬಾಪ್ತಾದ ಶುಭಾಶಯನು ಕೊರ್ಪೇರು. ಸೇವೆಲ ಸಹ ಹೆಚ್ಚ ಒಂದು ಜಾಸ್ತಿ ಮಲ್ಪೇರು. ಬೊಕ ಪ್ಲಾನ್ಲ ಸಹ ಎಡ್ಡೆ ಅದು ಮಲ್ಪೇರು. ಫಲಿತಾಂಶಲ ಸಹ ಯಥಾಶಕ್ತಿ ತಿಕ್ಕೊನು. ಅಂಡ ಒಂಜಿ ಪಾತೆರ ಅನುಭವ ಮಲ್ಪಾಯರೆ ನಿಕ್ಲೆಡ ಅಟೆನ್ಷನ್ ಕೊರಡಾಪುಂಡು. ಇಂಚ ಸೇವೆ ನಿಕಲ್ ನಾವು ಇತ್ತ ಪುದರ ಪಡೆ ಒಂದು ಪೋಂಡು ಖುಷಿಲ ಸಹ ಆಪುಂಡು. ಬೊಕ್ಕ ಇತ್ತದ ಸಮಯಡು ಆಸಕ್ತಿಲ ಸಹ ಜಾಸ್ತಿ ಒಂದು ಪುಣು. ಇತ್ತೆ ಬಾಕಿ ಅನುಭವ ಮಲ್ಪವನ ವಿಧಿ ಎಂಚಿನ ಅದುಂಡು. ಒಲ ಉತ್ಸಾಹದ ಜೊತೆ ಏತು ಉಮ್ಮಂಗ ಉಂಡು. ಆತೆ ಇತ್ತೆ ಬೇಹದ ವೈರಾಗ್ಯ ವೃತ್ತಿಲ ಸಹ ಬೋಡು. ಪುರುಷಾರ್ಥೋಡು ಕೆಲವರು ಸಮಸ್ಯೆ ರೂಪ ಆಪರು. ಆಯ್ನಿರ್ದವರ ಆಯ್ತ ಕಾರಣ ಬೇಹದ್ದದ ವೈರಾಗ್ಯ ವೃತ್ತಿದ ಕೊರತೆಯಾದುಂಡು. ಇತ್ತೆ ಬೇಹದ್ದದ ವೈರಾಗ್ಯ ಬೇಡಾಪುಂಡು. ಬೇಹದ್ದದ ವೈರಾಗ್ಯ ಸದಾಕಾಲ ನಡಪುಂಡು. ಒಂಜಿ ವೇಳೆ ಸಮಯಡು ಆವಂದೆತ್ತನ ಸಮಯ ನಂಬರ್ 1 ಆದು ಬಿಡ್ಕೊಂಡು ಕೂಡ ನಿಕುಲು ನಂಬರ್ 2 ಆದು ಬಿಡ್ಪಾರು. ಸಮಯನ ನಿಕಲಿಗೆ ವೈರಾಗ್ಯನು ಕನಪೌಂಡು. ಬೇಹದ್ದದ ವೈರಾಗ್ಯ ಸದಾಕಾಲ ಒಪ್ಪುಂಡು. ಒಂಜಿ ಕಡೆ ಒಲ ಉತ್ಸಾಹ ಖುಷಿ ಕೂಡ ನಾನೊಂಜಿ ಕಡೆ ಬೇಹದ್ದದ ವೈರಾಗ್ಯ. ಬೇಹದ್ದದ ವೈರಾಗ್ಯ ಸದಾ ಇಜ್ಜಂದೆ ಒಪ್ಪೆರ ಕಾರಣ ಇಂಚನ. ಇಂದಕ್ಕೆ ಕಾರಣ ದೇಹಾಭಿಮಾನನು ಬಾಪ್ತಾದ ತೂತೆರು. ದೇಹ ಪನ್ಪುನ ಶಬ್ದ ಮಾತ ಕಡೆ ಬರ್ಪುಂಡು. ಎಂಚ ದೇಹದ ಸಂಬಂಧ, ದೇಹದ ಪದಾರ್ಥ, ದೇಹದ ಸಂಸ್ಕಾರ, ದೇಹದ ಶಬ್ದ ಮಾತೆಟ್ಲ ಬರ್ಪುಂಡು. ఒక ವಿಶೇಷವಾದ ದೇಹಾಭಿಮಾನ ವಾ ವಿಷಯಡ್ ಬರ್ಪುಂಡು. ದೇಹಿ ಅಭಿಮಾನಿರ್ದು ದೇಹಾಭಿಮಾನಡು ಲೆತೊಂದು ಬರ್ಪುಂಡು. ಅವು ಇಡೆಮುಟ್ಟಗ್ಲ ಬಾಪ್ತಾದ ಚೆಕ್ ಮಂತೀರು. ಮೂಲ ಕಾರಣ ಪರತ್ ಸಂಸ್ಕಾರ ತೀರ್ಥಗಳು ಎತ್ತೊಂದು ಬರ್ಪುಂಡು. ಸಂಸ್ಕಾರನು ಸಮಾಪ್ತಿ ಮಲ್ತದರ ಅಂಡ ಹೂವಾಂಡಲ ಸಂಸ್ಕಾರ ಸ್ವಭಾವದ ರೂಪೋಡು ಇತ್ತೆಲ ಸಹ ಕೆಲಸ ಮಲ್ತದ ಬುಡ್ಕೊಂಡು. ಎಂಚ ದೇಹಾಭಿಮಾನದ ಸ್ವಭಾವ ಸ್ವಾಭಾವಿಕವಾದುಂಡು ಅವೇ ರೀತಿ ದೇಹಿ ಅಭಿಮಾನದ ಸ್ವಭಾವ ಸ್ವಾಭಾವಿಕ ಆದಿಚ್ಚ ಪನ್ಪೆರು ಎಂಕುಲು ಸಮಾಪ್ತಿ ಮಲ್ತದ ಪಂದಾಂಡ ಬೀಜನು ಪೂರ್ತಿ ಸಮಾಪ್ತಿ ಮಲ್ತಿಜೇರು ಐನದವರ ಸಮಯ ಬಣ್ಣಗ ಕೂಡ ದೇಹವಾನದ ಸಂಸ್ಕಾರ ಇಮರ್ಚೆ ಆದ ಬಡ್ಕೊಂಡು ಐನದವರ ಇತ್ತ ಈ ದೇಹವಾನದ ಸಂಸ್ಕಾರನು ಶಕ್ತಿಶಾಲಿ ಆತ್ಮಾಭಿಮಾನಿನ ಶಕ್ತಿ ವಂಶ ಸಹಿತ ನಾಶ ಮಲ್ಪುನ ಶಕ್ತಿದ ಅವಶ್ಯಕತೆ ಉಂಟು. ದೇಬಂಡ ಇಷ್ಟ ಪೂಜೆ ಇಷ್ಟ ಮಲ್ಪುಚರಾಂಡ ಕೆಲವೊಂದು ಸರಿ ಬಿದೆ ಬರ್ಕೊಂಡು ಬಂದು ಜೋಗುಲು ಮನ್ಪೇರು ದಾಯಿಗೆ ಬಿದೆ ಬರ್ಕೊಂಡು ಅಂಶ ಎತ್ತಂಡ ವಂಶವಾದ ಬಿದೆ ಬರ್ಕೊಂಡು ಐನದವರ ಇತ್ತೆ ಶಕ್ತಿ ರೂಪಾಪನ ಶಕ್ತಿ ರೂಪಾಪನ ಅವಶ್ಯಕತೆ ಉಂಟು. ಒವಾಂಡಲ ಸ್ವರೂಪದ ಅಂಶ ಮಾತ್ರಲ ಸಹ ಪರತ್ ದೇಹ ಬಾಣದ ಸಂಸ್ಕಾರ ಒರಿದಿದ್ದಾನೆ ಪಂದು ನಿಕ್ಲೆ ನಿಕ್ಲು ಚಕ್ಮಂತನ್ನ ಅವಶ್ಯಕತೆ ಉಂಟು. ಬೊಕ್ಕವು ಬೇಹದ್ದದ ವೈರಾಗ್ಯ ವೃತ್ತಿಯದ್ದು ಸಮಾಪ್ತಿಯಾಗೊಂಡು ಸೇವಿನ ತುಲೆ ಬಾಪ್ತಾದ ಖುಷಿ ಆಪೇರು. ಅಂಡೈತೆ ಎಂಚ ಸೇವೆದ ನಶೆ ಹೊಳಪು ಇತ್ತೆ ಮನುಷ್ಯರಡ ತೋಚಿದು ಬರ್ಕೊಂಡು ಸೇವೆದ ಅನುಭವ ಆಪುಂಡು. ಅವೇ ರೀತಿ ಬೇಹದ್ದದ ವೈರಾಗ್ಯ ವೃತ್ತಿದ ಪ್ರಭಾವ ಅವಡು ಬಂದು ಇನ್ನೇನೆ ಬಾಬಾ ಇಷ್ಟ ಮಲ್ಪಿರು. ದೇಪಂಡ ಇತ್ತೆ ಇತ್ತೆ ಸೇವೆದ ಮೂಲಕ ತಮ್ಮ ಪ್ರಶಂಸೆ ಜಾಸ್ತಿ ಆಪುಂಡು. ನಿಕ್ಲೆಗೆ ಪ್ರಕೃತಿ ದಾಸಿ ಆಪುಂಡು. ನಿಕ್ಲೆಗೆ ಅನುಭವ ಮಲ್ಪುಂಡು ಸಾಧನಗಳು ಹೆಚ್ಚಾಪುಂಡು. ಆಂಡ ಬೇಹದ್ದದ ವೈರಾಗ್ಯ ವೃತ್ತಿಯದ್ದು ಸಾಧನಗಳು ಒಕ್ಕ ಸಾಧನದ ಬ್ಯಾಲೆನ್ಸ್ ಉಪ್ಪುಂಡು. ಎಂಚ ನಿಕ್ಲೆಗೆ ಪ್ರವೃತ್ತಿ ಡುಪ್ಪುನಕ್ಲೆಗೆ ಮಾತೆಲ್ಲ ತೂ ಮಲ್ತೊಂದು ಕರ್ಮಯೋಗಿ ಕಮಲಪುಷ್ಪ ಸಮಾನ ಉಪ್ಪುಲೆ ಬಂದ ಉದಾಹರಣೆಯನ್ನು ಕೊರ್ಪೆರು. ಅವೇ ರೀತಿ ನಿಕಲ ಮಾತೆರೆಗಳ ಸಹ ಸೇವೆ ಮಲ್ತೊಂದು ಸಾಧನಗಳು ಇತ್ತಂಡಲ ಸಾಧನ ಅಂಚನೆ ಸಾಧನದ ಬ್ಯಾಲೆನ್ಸ್ ಉಪ್ಪುಂಡು. ಐನದವರ ಇತ್ಯದ ಸಮಯಡು ಸೇವೆದ ಜೊತೆ ಬೇಹದ್ದದ ವೈರಾಗ್ಯ ವೃತ್ತಿಲ ಸಹ ಅವಶ್ಯವಾದ. ಮಕ್ಕಳು ವಿಶೇಷ ಆತ್ಮಲು ಬಂದು ನಡತೊಂದು ಬಲ್ತೊಂದು ಸಹ ಅನುಭವವಾಡು. ಕೇವಲ ಯೋಗುಡು ಕುಲ್ಲುನ ಸಮಯಡತ್ತು ಭಾಷಣ ಮಲ್ಪುನ ಸಮಯಡತ್ತು ಅಂಡ ನಡತೊಂದು ಬಲ್ತೊಂದು ಶಾಂತಿ ಶಕ್ತಿ ಖುಷಿತ ಅನುಭವವಾಡು. ದೇಪಂಡ ಸಮಯ ಪ್ರತಿ ಸಮಯ ಇತ್ತೆ ಸಮಯ ಬದಲಾವಣೆ ಅವಂದು ಪೋನುಂಡು. ಐನದವರ ಬಾಪ್ತಾದ ಸಮಯ ಪ್ರತಿ ಸಮಯ ಸೂಚನೆ ಅಂತ ಕೊಡ್ದು ಬಿಡ್ತಾರೆ. ಅಂಡ ಈ ದಿನ ವಿಶೇಷವಾದ ಬಾಪ್ತಾದ ಒಂಜಿ ಬೇಹದ್ದದ ವೈರಾಗ್ಯದ ಕಡೆ ಸೂಚನೆ ಕೊರೊಂದುಲ್ಲಿರು. ಹಿಂದೆಕಾದ ಇತ್ತೆ ನಿಕ್ಲೆನ್ ಚಕ್ಕಮಲ್ತೊಂದು ದೇಹಿ ಅಭಿಮಾನಿ ಆರೆ ಎಂಚಿನ ವಿಘ್ನ ಉಂಡು. ದೇಹಾಭಿಮಾನ ಮಸ್ತ್ ಪ್ರಕಾರದ ದೇಹಾಭಿಮಾನ ಅನುಭವ ಉಂಡು. ಇನ್ನೇನು ಪರಿವರ್ತನೆ ಮಲ್ತೊನ್ಲೆ ಬೊಕ್ಕ ನಾನೊಂಜಿ ಮಸ್ತ್ ಸಮಯದಲ್ಲ ಸಹ ನಿಖಲ್ ನಾವು ಯೋಚನೆ ಮಲ್ತದ್ದು ಮಸ್ತ್ ಸಮಯದ ಅಭ್ಯಾಸ ಬೋಡಾಪುಂಡು. ಮಸ್ತ್ ಸಮಯದ ಪುರುಷಾರ್ಥ ಮಸ್ತ್ ಸಮಯದ ಪ್ರಾರಬ್ಧ ಇತ್ತೆ ಒಂಜಿ ವೇಳೆ ಮಸ್ತ್ ಕಾಲದ ಅಟೆನ್ಷನ್ ಕಡಿಮೆ ಕೊರ್ತೇರು. ಅಂತ್ಯಕಾಲೋಡು ಜಮಾ ಮಲ್ತೊಂಡ್ರೆ ಸಾತಿ G to late the board ಪಾಡೋಡಾಪುಂಡು. ಆಯ್ನದವರ ಬಾಪ್ತದ ಇನಿ ನಾನೊಂಜಿ ವರ್ಷಗಾದ ಹೋಮ್ವರ್ಕ್ ಕೊರೊಂದುಲ್ಲೆರ್. ಈ ದೇಹಾಭಿಮಾನ ಮಾತ ಸಮಸ್ಯೆಲೆಗಳ ಕಾರಣ ಕೂಡ ಜೋಕುಲು ರಮಣಿ ಕಾದುಲ್ಲೆರತ್ತೆ. ಆಯ್ನದವರ ಬಾಬಾಗ್ಲ ಸಹ ಸಮಯಡು ಎಂಕುಲು ಸರಿಯಾದ ಬುಡ್ಪ ಬಂದು ಧೈರ್ಯ ಕೊರ್ಪೆರು. ಸಮಯ ತಮ್ಮ ಟೀಚರ್ ದಾನೆ ಬಂದು ಬಾಪ್ತದ ಕೇನಿರು. ಸಮಯಡು ಸರಿಯಾದ ಬುಡಿಯರಡ ತಮ್ಮ ಟೀಚರ್ ಏರಾದುಲ್ಲೇರು. ತಮ್ಮ ರಚನೆ ಸಮಯ ತಮ್ಮ ಟೀಚರ್ ಎಂಚಿನ ಇಂದು ಎಡ್ಡೆ ಅದು ಪುಂಡನೆ. ಆಯ್ನಿರ್ದವರ ಸಮಯನು ನಿಕುಲು ಕೈತಲು ದೆತೊಂದು ಬರಡು. ನಿಕುಲು ಸಮಯನು ಕೈತಲು ದೆತೊಂದು ಬರಪುನಂಚಿನಕ್ಲು ಸಮಯಡು ಉಪ್ಪುನಂಚಿನಕ್ಲತ್ತು ಸಮಯನು ಟೀಚರ್ ಆದ ಮಂತು ನೋಡ್ಚಿ. ಈ ದಿನ ಬಾಪ್ತದ ಪದೇ ಪದೇ ಸ್ವಯಂ ಚೆಕ್ ಮಂತೊನ್ಲೆ ಬೊಕ್ಕ ಪರಿವರ್ತನೆ ಮಂತೊನ್ಲೆ ಬಂದು ಪದೇ ಪದೇ ಇಂದುವೆ ಸೂಚನೆ ಕೊರೊಂದುಲ್ಲೆರು. ಮಸ್ತ್ ಕಾಲದ ಪರಿವರ್ತನೆ ಮಸ್ತ್ ಕಾಲದ ಅಧಿಕಾರಿಯಾದ ಮಲ್ಪುಂಡು. ಐನರ್ದವರ ಬಾಪ್ತದ ಬಲೆ ಎದೆ ಉಂಟಗ್ಲ ಎಂಚಿನನೆ ಪುರುಷಾರ್ಥ ಒಪ್ಪಡಾಂಡ ಕಡೇತ ನಂಬರ್ ಪುರುಷಾರ್ಥಿನ ಬಾಲ್ಯದ ಜೊತೆಲ ಸಹ ಬಾಬನ ಸ್ನೇಹ ಉಂಡು. ಸ್ನೇಹ ಉಂಡು ಅಪಗ ಬಾಬನ ಕ್ಲಾದುಲ್ಲೆರು. ಬಾಬನ ತೆರಿವಂದರು ಎನ್ನ ಬಾಬಾ ಪಂದು ಪನ್ಪೆರು. ಐನರ್ದವರ ಸಮಯಡು ಬುಡೋಡ್ಚಿ ಸಮಯ ಬರ್ಪುಣನೆ ಹೆಜ್ಜಿ ಸಂಪೂರ್ಣತೆದ ಸಮಯನು ಎಂಕುಲು ದೆತ್ತೊಂದು ಬರಡು. ಬಾಪ್ತದನ ವಿಶ್ವದ ಪರಿವರ್ತನೆದ ಕಾರ್ಯವು ನಿಗುಲು ಮಾತ ಜೊತೆಗಾರಾದುಲ್ಲರು ಒಂಟಿ ಅದು ಬಾಬಾ ಕಾರ್ಯವನ್ನು ಮಲ್ಪೆರೆ ಸಾಧ್ಯ ಇಜ್ಜಿ ಜೋಕುಲ್ನ ಜೊತೆ ಉಂಡು. ಬಾಬಂತು ಪನ್ಪೆರು ಸುರುಕು ಜೋಕುಲು ದುಂಬು ಜೋಕುಲು ಐನರ್ದವರ ಇತ್ತೆ ಒಂಜಿ ವೇಳೆ ನನೊಂಜಿ ವರ್ಷಡು ಬರಡವು ಪಂಡ ಈ ಹೋಮ್ವರ್ಕ್ ಮಲ್ತದು ದಿವನವರ ಮಲ್ಪರ ಹಾ ಕೈ ತಿರುಪುಲೆ ಎಡ್ಡೆವು ಪಿರವದಕ್ಲ ಸಹ ಕೈ ತುಲೆ ಈ ದಿನ ಸಂಖ್ಯೆ ಹೆಚ್ಚಾಂದು ಐನರ್ದವರ ಬಾಪ್ತಾದ ತೂತೆರು ಕೆಲವೊಂಜಿ ಕಡೆ ನಿದ್ರೆ ಮಲ್ತದರು ಎಂಚ ಲೈನ್ ಉಂತುವೆರು ತಿರ್ಗೊಂದು ತೂವೊಂದು ಬಲೆ ಬಂದು ತೂತನೆ ಕೊಡ್ತೇರು ಮಲ್ಲ ಲೈನ್ ಆಂಡಲ ಸರಿ ಮಧುಬನಟಂತೂ ಇಲ್ಲ ಪಂದು ಮಾತೆಲ್ಲ ಮೋನಿಡು ಖುಷಿ ಉಂಡು ಅಂಡ ಈ ಖುಷಿ ಮಧುವನೊಟ್ಟೆ ಬುರ್ದು ಬಯರೆ ಬಲ್ಲಿ ಜೊತೆಟು ದೆತೊಂದು ಪೋಡು ಬಾಪ್ತಾದ ವತನುಡು ಕುಡುದು ನಿಗ್ಲ ಮಾತೆನಲ ನಿದ್ರೆ ಮಲ್ಪುನ ಉಣಸ್ ಮಲ್ಪುನ ವನಸ್ ತಿನ್ಪುನ ಕ್ಯೂ ಪಂಡ ಸಾಲು ಸ್ಥಿತಿನು ತೂವೊಂದುಲ್ಲೆರ್ ಇತ್ತೆತ್ತೆ ರಜಾಯಿಲು ದೆರ್ತೊಂದು ಬರ್ಸ ಬತ್ತದ ಬುಡಡು ಪಂದು ಬಾಪ್ತಾದಾಗ ಈ ರೀತಿ ಸಂಕಲ್ಪ ಬರ್ಪುಂಡು. ಅಣ್ಣ ಇಂದು ಸಹ ಮೌಜಿದ ಮೇಳಾದುಂಡು ಒಲ್ಪನೆ ತಿಕ್ಕಡು ಇಂಚಾಂಡಲ ತಿಕ್ಕಡು ಮಾತೆಲ್ಲ ಮೆಜಾರಿಟಿ ಎಡ್ಡೆ ರೀತಿಡು ಪಾಸ ಅದೊಪ್ಪುನೇನು ಎಡ್ಡೆ ಬಾಪ್ತಾದ ತೂಪೆರು ತಾಟಿ ಬೊಟ್ಟು ಇರು ಅಂಡ ಈ ಹೋಮ್ವರ್ಕ್ ಮರಪೆರಬಲ್ಲಿ ಇಂದೆಟ್ಟು ತಾಟಿ ಬೊಟ್ಟು ಜೀರು ಬಾಪ್ತಾದ ಬೊಕ್ಕ ವಿಶೇಷ ಬ್ರಹ್ಮ ಬಾಬಾ ಸದಾ ಜೋಕ್ಲಿಗ್ ಮಧುಬನತ ಶೃಂಗಾರ ಪಂದು ಪನ್ಪೇರು ಐನೆರ್ತವರ ನಿಗಳು ಮಾತೆಲ್ಲ ಮಧುಬನಟು ಬೈದರು ಬಾಪ್ತಾದಲ ಸಹ ಸಾಕಾರ ರೂಪೊಡ್ದು ಈತ ಪರಿವಾರನು ತೋದು ಖುಷಿ ಆಪಿರು ಸಹನೆ ಮಲ್ತೊನಡ ಸಹನೆ ಮಲ್ಪೊಡಿತ್ತನು ಅಂಡ ಈ ಸಹನೆ ಸದಾ ಕಾಲಗಾದು ಸಹನ ಶಕ್ತಿನ ಜಾಸ್ತಿ ಮಲ್ಪೊಂಡು ಮಾತೆಲ್ಲ ಖುಷಿ ಆದುಲ್ಲರತ್ತೆ ಕಷ್ಟ ಆದಿಜ್ಜಿ ತಾನೆ ಕೂಡ ತೂದು ಈತೊಂಜಿ ಪರಿವಾರಡು ನೀರ್ಲ ತಿಕ್ಕೊಂದಿತ್ತನು ಮಾತೆಲ್ಲ ನೀರ್ನ ಉಪಯೋಗ ಮಲ್ತದರತ್ತೆ ಒಂತೆ ಕಡಿಮೆ ಅಂಡ ಗಮನ ದೀವನೋಡಾಪುಂಡು ಅಂಡ ಇತ್ತೆದ ಸಮಯಡು ಹಳ್ಳಿಡು ಪರಪುನು ನೀರ್ಲ ಸಹ ತಿಕ್ಕುಜಿ ಮುಲ್ಪಂತು ನಿಕ್ಲೆಗ್ ಕುಂಟ ಅತ್ತುನಾತ ನೀರು ತಿಕ್ಕುನು ಬೊಕ್ಕ ಈತು ಮಲ್ಲ ಪರಿವಾರವನ್ನು ತೂದು ಖುಷಿಲಾಪುನು ಪೂರ್ತಿ ಕಲ್ಪೊಡು ಬಾಪ್ತಾದಾಗ ಈತು ಮಲ್ಲ ಪರಿವಾರ ಏರೆಗ್ಲ ಇಜ್ಜಿ ಪಂದು ಈ ನಶೆ ಉಂಡು. ಬಾಪ್ತಾದ ಟೀಚರ್ಸ್ಗೆ ಒಂಜಿ ವಿಶೇಷ ಸೂಚನೆಯನ್ನು ಎಂಚಿನ ಹೋಮ್ವರ್ಕ್ ಮಲ್ಪೊಡು ಮನ್ಪುನ ನೆನಪು ಕನವೊಂದುಲ್ಲೆರ್. ಸದಾ ಟೀಚರ್ ನಿಕ್ಲಿನ್ ಬಾಪ್ತಾದನ ಸತ್ಯ ಜೊತೆಗಾರ ಕೈತಲ್ದ ಜೊತೆಗಾರ ತಮ್ಮ ಮೂಲಕ ಬಾಬನು ಪ್ರತ್ಯಕ್ಷ ಮಲ್ಪುನಕುಲು ಏರೆ ನಿಕ್ಲೆನ್ ತೂವಡು ಅಂಡ ಮೊಕ್ಲೆನು ಮಲ್ಪುನಕುಲು ಏರು ಮೊಕ್ಲೆಗ್ಲ ಸಹ ಅಪ್ಪ ಶಿಕ್ಷಕ ಸದ್ಗುರು ಏರಾದುಲ್ಲೇರು ನಿಕ್ಲೆನು ತೂವೇರಬಲ್ಲಿ ಬಾಬನ ತೂವಡು ಇಂದು ಶಿಕ್ಷಕರನ ಹೋಮ್ವರ್ಕ್ ಆದೊಂದು ಇಂದು ಸಮಾನುಡು ಆಜಿ ಏಳು ತಿಂಗಳು ಇಂಚಿನ ತಿಕ್ಕೊನು ಈ ಹೋಮ್ವರ್ಕ್ ಬಾಪ್ತಾದ ಕೇನುವೆರು ಪ್ರತಿಯೊರಿ ಏತು ಪರ್ಸೆಂಟ್ ಮಲ್ತದರು ಹೆಚ್ಚು ಸಮಾಚಾರ ಕೇನು ಜೇರು ಏತು ಪರ್ಸೆಂಟ್ ಈ ಹೋಮ್ವರ್ಕ್ ಮಲ್ತದರ ನಿಗುಲು ಕಾರ ತೋಚರಬಲ್ಲಿ ಬಾಬಾ ತೋಚಡು ಇಂದೇಟು ಮಾತ ಧಾರಣಲು ಬತ್ತು ಬಿಡ್ಕೊನು ಮಧುಬಣ ತಕ್ಲೆಗ್ಲ ಸಹ ನೆನಪು ಪ್ರೀತಿನ ಕೊರಂದೆ ಉಲ್ಲೇರು ಅಂಡ ಮಧುಬಣ ತಕುಲ ಸಹ ನಾಲು ಕಡೆ ತಕಲು ಮಧುಬಣತ ಒಂಜೊಂಜಿ ರತ್ನ ವಿಶೇಷ ಬಾಬನ್ ಪ್ರತ್ಯಕ್ಷ ಮಲ್ಪರ ನಿಮಿತ್ತ ಅದುಲ್ಲೇರು ಅಂದ ತೆರಿಲೆ ತೆರಿಯಾಡು. ಇಡೀ ಸಮಯ ಮಧುಬನ ತಕಲು ಈ ರೀತಿ ಮನಸ್ಸ ಸೇವೆ ಕರ್ಮನ ಸೇವೆ ಬೊಕ್ಕ ಮಾತಿರನ ಬಾಬನ ಸಮಾನ ಮಲ್ಪನಂಚಿನ ಉದಾಹರಣೆ ಆದ ತುಜಿಪಾಡು. ಮಧುಬನ ತಕಲು ಬಾಬನ ಸಮಾನ ಅಪನ ಲಕ್ಷ್ಯನು ನಿಕ್ಲೆಡ ತುಜಿಪಾಂದುಲ್ಲರ. ಈ ಫಲಿತಾಂಶ ಕೊರಡು ಪ್ರತಿ ಒರಿಯನ ಮೋನೆರ್ದು ವಾಹ್ ಬಾಬನ ಜೋಕುಲು ಜೋಕುಲೆ ವಾಹ್ ಬಂದು ಬರಡು. ನಿಗಳು ಮಾತೆಲ್ಲ ಇಂಚಿನ ಮಲ್ಪರು ನಿಗಳು ಮಾತೆಲ್ಲ ನಿಕ್ಲೇನು ನಂಬರ್ ವರ್ ಹತ್ತು ಅಂಡ ನಂಬರ್ ಒನ್ ಆಪನ ಉದಾಹರಣೆ ಆದ ತುಜಿಪಾಡು. ನಂಬರ್ ಆಪನೇಟು ಖುಷಿ ಇಜ್ಜಿ ಆಪನ ಅಂಡ ನಂಬರ್ ಒನ್ ಆಲೆ ನಂಬರ್ ವಾರ್ ಆಪನವು ವಾ ಮಲ್ಲ ಪಾತೆರ ಆದೊಂಡು ಇತ್ತೆ ಜಯ ಪಡೆಲೆ ಬೊಕ್ಕವು ಸುರುಕು ಬರಪುನವು ಈ ಫಲಿತಾಂಶ ತೆರಿಪೋಡು ಎಡ್ಡವು ಮಾತ ಕಡೆರ್ದು ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿಲು ಬೊಕ್ಕ ಬ್ರೊಕುಟಿದ ಸಿಂಹಾಸನ ರೂಢರು ಬೊಕ್ಕ ಭವಿಷ್ಯಡು ರಾಜ್ಯ ಸಿಂಹಾಸನ ರೂಢರು ಇಂಚಿನ ಬಾಪ್ತಾದನ ಮಸ್ತ್ ಪ್ರಿಯ ಬಾಪ್ ಪದಮದಾತ್ ಭಾಗ್ಯಶಾಲಿ ಜೋಕ್ಲೆಗ್ ಸದಾ ತನ್ನ ನಾಯನದ ಮೂಲಕ ಆತ್ಮೀಯತೆದ ಅನುಭವ ಮಲ್ಪವನಂಚಿನ ಬೊಕ್ಕ ಚಹರೆದ ಮೂಲಕ ಸದಾ ಕುಶಿತ ಅದೃಷ್ಟ ಮನಸ್ಸು ಸದಾ ಕುಶಿಟ್ಟು ನರ್ತನೆ ಮಲ್ತೊಂದುಪ್ಪಾಡು ಏರೆ ದುಂಬು ಬರಡು ಅನುಭವ ಮಲ್ಪಾಡು ಇಂಚಿನಕಲ್ನ ಖುಷಿ ಒಲ್ಪಲ ಇಜ್ಜಿ ಬಂದು ಖುಷಿ ಅದು ಮಾತೆಲ್ಲ ಕಲ್ತುದು ಪಾಡು. ಈ ರೀತಿ ಪ್ರತಿಯೊಂಜಿ ಭಾವನ ಜೋಕುಲು ತಮ್ಮ ಮೂಲಕ ಮೋನಿರ್ದ ಭಾವನ ಪರಿಚಯನ ಕೋರ್ಪೇರು ನಯನ ಬೊಕ್ಕ ಚಹರೆದ ಮೂಲಕ ಭಾವನ ಸಾಕ್ಷಾತ್ಕರಣ ಮಲ್ಪವನಗಳು ಈ ರೀತಿ ನಾಲ್ಕು ಕಡೆ ಜೋಕ್ಲೆಗೇರು ಮಾತ ಪತ್ರವನ್ನು ಕಡಪುಡ್ತೇರು ಈ ಮೇಲ್ ಮಲ್ತದೇರು ಮಾತೆರ್ನಲ್ಲ ಬಾಪ್ತಾದನ ಕೈತಲ್ ಮುಟ್ಟದನು ನಿಕ್ಲು ಮಲ್ತದಾರು ಆ ಸಮಯನೇ ಬಾಬನ ಕೈತಲು ಅವು ಮುಟ್ಟದು ಗೊತ್ತುಂಡು ಎದುರುಡು ಕುಲ್ದುಪ್ಪು ನಕ್ಲನೊಟ್ಟಿಗೆ ನಿಗುಲು ಆ ಸಮಯಡು ಮಲ್ತದರೋ ಆ ಸಮಯಡೇ ಮುಟ್ಟುದುಂಡು. ಆಯ್ನಿರ್ದವರ ಮಸ್ತ್ ಮಸ್ತ್ ಶುಭಾಶಯಗಳು ದೇಶ ವಿದೇಶದ ಮಾತ ಜೋಕ್ಲೆಗ್ ಬಾಬ ಹೃದಯದ ಸ್ನೇಹದ ಪ್ರತ್ಯುತ್ತರನು ಕೊರೊಂದುಲ್ಲೆರ್ ನಾಲ್ ಕಡೆತ ಜೋಕ್ಲೆಗ್ ಬಾಪ್ತಾದ ಪದಮನಾಥ ಹೃದಯದ ಪ್ರೀತಿ ಹೃದಯದ ಮುದ್ದು ಮಲ್ತೊಂದು ಮಾತೆರೆಗಳ ನಮಸ್ತೆನು ತೆರಿಪಾಂದುಲ್ಲೇರು. ವರದಾನ ಕರ್ಮ ಮಲ್ತೊಂದಿತ್ತಿನಲ್ಲ ಕರ್ಮದ ಬಂಧನದ ಮುಕ್ತಾದ ಪುನಂಚನ ಸಹಜ ಯೋಗಿ ಸ್ವತಃ ಯೋಗಿ ಭವ. ಏರು ಮಹಾವೀರ ಜೋಗ್ಲಾದುಲ್ಲಿರೋ ಆಕ್ಲೇನ ಸಹಕಾರಿ ಪ್ರಪಂಚದ ಓವು ಆಕರ್ಷಣೆ ತನ್ನ ಕಡೆಗೆ ಆಕರ್ಷಣೆ ಮಲ್ಪರೆ ಸಾಧ್ಯ ಅದು ಪೂಜಾಕುಲು ಸ್ವಯಂ ಒಂಜಿ ಸೆಕೆಂಡ್ ಭಿನ್ನ ಬೊಕ್ಕ ಬಾಬನ ಪ್ರಿಯಾದ ಮಲ್ತೊಂಡ್ರೆ ಸಾಧ್ಯ ಅದು ಆದೇಶ ತಿಕ್ಕೊಂದಿತ್ತಿಲೆಕನ ಶರೀರಿ ಆತ್ಮ ಅಭಿಮಾನಿ ಬಂಧನ ಮುಕ್ತ ಯೋಗಯುಕ್ತ ಸ್ಥಿತಿತ ಅನುಭವ ಮಲ್ಪನಕ್ಲೆ ಸಹಜೋಗಿ ಸತಯೋಗಿ ಸದಾಯೋಗಿ ಕರ್ಮಯೋಗಿ ಬೊಕ್ಕ ಶ್ರೇಷ್ಠ ಯೋಗಿ ಆದುಲ್ಲಿರು ಅಕುಲು ಏಪ ಬೋಡು ಏತು ಸಮಯ ಬೋಡು ಭಲೆ ತನ್ನ ಸಂಕಲ್ಪ ಶ್ವಾಸನು ಒರಿ ಪ್ರಾಣೇಶ್ವರ ಭಾವನ ನೆನಪುಡು ಸಿದ್ಧ ಮಲ್ಪೆರೆ ಸಾಧ್ಯ ಅದು ಸ್ಲೋಗನ್ ಏಕರಸ ಸ್ಥಿತಿತ ಶ್ರೇಷ್ಠವೈನ ಆಸನದ ಮಿತ್ತು ಕುಲ್ದುಪ್ಪುನನಿ ತಪಸ್ವಿ ಆತ್ಮನ ಸಂಕೇತ ಅದೊಂದು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಈ ನಿಶ್ಚಯ ಅತ್ತನ ಸ್ಮೃತಿ ಬೊಕ್ಕ ಸಮರ್ಥತೆಯನ್ನು ದೀವನ್ಲೆ ಮಸ್ತ್ ಸರಿ ಬಾಬಾ ಬಾಬನ ಸ್ವಂತ ಅದುಲ್ಲ ಅತ್ತನ್ನ ಮಾಯಜೀತ ಅದುಲ್ಲ ಇತ್ತೆ ಆಪುನೆಟ್ಟು ಇಂಚಿನ ಕಷ್ಟ ಉಂಡು. ಯಾನ ಶ್ರೇಷ್ಠ ಆತ್ಮ ವಿಜಯಪ್ಪನ ಪಾತ್ರನು ಮಸ್ತ್ ಸಾರಿ ಮಲ್ತದೆ ಪನ್ಪನ ಸ್ಮೃತಿ ಸ್ಪಷ್ಟವಾದುಂಡತ್ತೆ. ಒಂಜು ವೇಳೆ ಸ್ಮೃತಿ ಸ್ಪಷ್ಟ ಇಜ್ಜಿ ಬಂದಿತ್ತನ ಇಂದಿರದ ಸಿದ್ಧ ಅಪನು ಬಾಬನ ಎದುರುಡು ಸ್ವಯಂನ ಸ್ಪಷ್ಟ ಮಲ್ತಿಜರು ಬಂದ. ಅಚ್ಚಾ, ಓಂ ಶಾಂತಿ.